ಹಾಯ್ ಎವ್ರಿವನ್ ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚ್ ಇನ್ ತುಳು ಚಾನೆಲ್ ಎಂಚ ಉಲ್ಲಾರ ಮಾತೆರ್ಲ ಪೂರ ಹುಷಾರುಲ್ಲಾರ ಅನ್ನೋದು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇನ್ನು ಯಾನ ಬ್ಲೌಸ್ ದ ಫ್ರಂಟ್ ಪಾರ್ಟ್ ಸ್ಟಿಚ್ ಮಲ್ತೊಂದುಲ್ಲೆ ಫಸ್ಟ್ ದ ನಾಲ್ ಟಕ್ಸ್ ಪಾಡೋಡು ಬೊಕ್ಕ ಅವೇನ ಇದೀದು ನನ ಒಂಜಿ ಸೈಡ್ಗ್ಲ ಅಂಚನೆ ಮಾರ್ಕ್ ಮಲ್ಪೋಡು ಬೊಕ್ಕ ಟಕ್ಸನ್ನು ಸ್ಟಿಚ್ ಮಲ್ಪೋಡು. ಟಕ್ಸ್ ಪಾಡುನ ವೆರಿ ಈಸಿ ಉಂಡು. ಎಂಚ ಪಂಡ ಮಿಡ್ಲ್ ದ ಟಕ್ಸ್ ನಮ ಯಾನ ಮೆಜರ್ಮೆಂಟ್ ಸಾರಿ ಕಟ್ ಮಲ್ಪುನಗನೆ ಪಾಡ್ವೆ ಬೊಕ ಒಂಜಿ ರೌಂಡ್ ಶೇಪ್ ದೆತ್ತುದು ಒಂಜರೆ ಇಂಚ್ ದೀದ್ ಸ್ಟಿಚ್ ಮಾರ್ಕ್ ಮಲ್ಪೊಡು ಟಕ್ಸನ. ಇತ್ತೆ 4 ಟಕ್ಸ್‌ಲ ಸ್ಟಿಚ್ ಆಂಡ್ ನನ ಕ್ರಾಸ್ ಬೆಲ್ಟ್ ಫಸ್ಟ್ ಯಾನ ಕಟ್ ಮಲ್ದೆತೆ ಅವೇನೆ ದೀದ್ ಬೊಕ ರಡ್ಡ್ ಕ್ರಾಸ್ ಬೆಲ್ಟ್‌ನ ಕಟ್ ಮಲ್ಪೊಡು. ಫಸ್ಟ್‌ಗ ಕಟ್ ಮಲ್ಪುನೈಕ್ ಕ್ರಾಸ್ ಮಾರ್ಕ್ ಪಾಡ್ದ್ ಬೊಕ ಸ್ಟಿಚ್ ಮಲ್ಪೊಡು. ರಡ್ ಬೇತೆ ಬೇತೆ ಕ್ರಾಸ್ ಪಂಡ ಬೇತೆ ಕ್ರಾಸ್ ಪೀಸ್ ಆವೊಡು. ಬೊಕ ನನ ಎಕ್ಸ್ಟ್ರಾ ಪೀಸ್‌ನ ಕಟ್ ಮಲ್ತುದು ಮಿತ್ತುರ್ದು ಒಂಜಿ ಸ್ಟಿಚ್ ಪಾಡ್ಲೆ ನಮ ಕ್ರಾಸ್ ಪಾಡ್ದಾತ ಮಾರ್ಕ್ ಅವೇತ ಅಪೋಸಿಟ್ ಸೈಡ್ ಸ್ಟಿಚ್ ಮಲ್ಪೊಡು ಮಿತ್ತುರ್ದು. ತುಲೆ ಇತ್ತೆ ರೆಡಿ ಆಂಡ್ ಅವೇನ ಇತ್ತೆ ಬ್ಲೌಸ್‌ದ ಮಿತ್ತ್ ದೀದ್ ಸ್ಟಿಚ್ ಮಲ್ಪೊಡು. ತುಲೆ ಯಾನ್ ಎಂಚ ಸ್ಟಿಚ್ ಮಲ್ಪೆ ಅಂಚನೆ ನಿಕಲ್ನ ಸ್ಟಿಚ್ ಮಲ್ಪೊಲೆ. ಇತ್ತೆ ಇಂಚ ಫೋಲ್ಡ್ ಮಲ್ತುದು ಅವೇನೆ ಫೋಲ್ಡ್ ಮಲ್ತುದು ಒಂಜೆರ್ದ ಮಿತ್ತ್ ಒಂಜಿ ದೀದ್ ಸ್ಟಿಚ್ ಮಲ್ಪೊಡು. ಅವು ಒಂಜಿ ರೋಲ್ ದ ಲೆಕ ಬರ್ಪುಂಡು ಅಂಚ ಸ್ಟಿಚ್ ಮಲ್ಪೊಡು. ಬ್ಲೌಸ್ ಪೊಲ್ಲುನು ವೆರಿ ಈಸಿ ಉಂಡು ಬಂಗದಾಲ ಇಜ್ಜಿ. ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪೊಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೊಲೆ. ಎಡ್ಡೆ ಎಡ್ಡೆ ವಿಡಿಯೋನ ನನ ದುಂಬು ಯಾನ್ ಪಾಡ್ವೆ ಆರ್ಟ್‌ದ ವಿಡಿಯೋ ಪೂರ ಪಾಡ್ವೆ. ಇತ್ತೆ ಎಕ್ಸ್ಟ್ರಾ ಪೀಸ್ ಕಟ್ ಮಲ್ತುದು. ಇತ್ತೆ ಬಟನ್ ಪಟ್ಟಿ ದೀವೊಡು ಒಂಜಿ ಬಟನ್ ಪಟ್ಟಿ ಎಲ್ಯ ಒಂಜಿ ಬಟನ್ ಪಟ್ಟಿ ಮಲ್ಲ ಇಂಚ ದೀವೊಡು. ತುಲೆ ರಡ್ಡ್ ಸೈಡ್‌ಲ ಯಾನ್ ಮಲ್ತಾಯಿ ಬಟನ್ ಪಟ್ಟಿ ಸ್ಟಿಚ್ ಮಲ್ಪೊವೆ. ಇತ್ತೆ ಬೊಕ ಒಂಜಿ ಸೈಡ್‌ದ ಮಲ್ತೊಂದುಲ್ಲ ಯಾನ್ ಕ್ರಾಸ್ ಪಟ್ಟಿ ದೀಪುನ ಉಂದುಲ ಆಂಡ್ ನನ ಬಟನ್ ಪಟ್ಟಿ ದೀವೊಡು ಒಂಜಿ ಎಲ್ಯ ಪಂಡ ಒಂಜಿ ರಡ್ಡ್ ಇಂಚ್ ಬೊಕ ಒಂಜಿ ಎಲ್ಯ ಒಂಜಿ ಇಂಚ್ ಒಂಜಿ ಅಗೆಲ ಬತ್ತುದು ರಡ್ಡ್ ಇಂಚ್ ದೀವೊಡು. ಬೊಕ ಒಂಜಿ ಯಾನ್ ಇತ್ತೆ ಎಂಚ ಸ್ಟಿಚ್ ಮಲ್ಪೊವೆ ಅವೆನ್ ತೂದು ನಿಕಲ್ನ ಸ್ಟಿಚ್ ಮಲ್ಪೊಲೆ. ಫಸ್ಟ್‌ಗ ಐತ ಮಿತ್ತ್ ದೀದ್ ಮಿತ್ತುರ್ದು ಒಂಜಿ ಸ್ಟಿಚ್ ಪಾಡ್ದ್ ಬೊಕ ಅವೆನ ಇತ್ತೆ ಯಾನ್ ಮಲ್ತೊಂದುಲ್ಲೆತೆ ಅಂಚನೆ ಫೋಲ್ಡ್ ಮಲ್ತುದು ಸ್ಟಿಚ್ ಮಲ್ಪೊಡು. ಇಂಚ ಮಲ್ತಾಯಿ ಬೊಕ ನನ ಒಂಜಿ ಸೈಡ್‌ದಲ ಅಂಚನೆ ಸ್ಟಿಚ್ ಮಲ್ಪೊಡು. ನಿಕ್ಲೆಗ್ ಗೊತ್ತಾಯಿಜಿಂಡ ಎಂಕ್ ಕಮೆಂಟ್ ಮಲ್ಪೊಲೆ ಯಾನ್ ಐತ ಸಪ್ರೇಟ್ ವಿಡಿಯೋ ಮಲ್ತುದು ಪಾಡ್ವೆ. ಪ್ಲೀಸ್ ಎನ್ನ ಚಾನೆಲ್‌ನ ಸಬ್ಸ್ಕ್ರೈಬ್ ಮಲ್ತುದು ಶೇರ್ ಮಲ್ತುದು ಕಮೆಂಟ್ ಮಲ್ಪೊಲೆ ಅಂಚನೆ ಲೈಕ್ ಮಲ್ಪೊಲೆ. ಎನ್ನ ಪೋಯಿ ಸತಿದ ವಿಡಿಯೋಗು ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ತಾರ್ ನಿಕ್ಲೆಗ್ ಪೂರ ಯಾನ್ ಥ್ಯಾಂಕ್ ಯು ಪನ್ಪೆ. ಉಂದು ವಿಡಿಯೋ ತೂಯಿನಿಕ್ ನಿಕ್ಲೆಗ್ ಪೂರ ಥ್ಯಾಂಕ್ ಯು.